Welcome back to my YouTube channel Nisha's vlogs. Friends, ಇನಿ ಯಾನ ಆಟಿ ಕಳಂಜನ ಬಗ್ಗೆ ನಿಕ್ಲೆಗ್ ತೋಜಿಪಾಯರೊಲ್ಲೆ. ಆಟಿ ಕಳಂಜನ ನಲಿಕೆದ ದುಂಬು, ನಲಿಪ್ಪುನೆಗ್ ದುಂಬು ಅಕ್ಲೆನ ಒಟ್ಟುಗೊಂಜಿ ರೀತಿದ ಸಂವಾದ ಪಂಡ ಎಂಚ ಈ ಆಟಿ ಕಳಂಜೆ ಎಂಚ ಪುಟ್ಟುಂಡು, ಒಲ್ಪಡ್ದ್ ಪುಟ್ಟುಂಡು, ಬೊಕ್ಕ ಎಂಚಿನ ಕತೆ, ಊರುಗು ದಾಯಿ ಬರ್ಪುನೆ, ಮಾರಿ ದೇರುನ ಅಂಚಿನ ಪೂರ ಒಂಜಿ ಅಕ್ಲೆನೊಟ್ಟುಗು ಸಂವಾದದೊಟ್ಟುಗು ಐಡ್ದ್ ಬೊಕ್ಕ ಅಕ್ಲ್ನ ನಲಿಕೆ ಮನ್ಪುನ ಅಂಚಿನ ಒಂಜಿ ಐನ್ ಯಾನ್ ನಿಕ್ಲೆಗ್ ಇನಿ ತೋಜಿಪಾವೊಡುಂದುಲ್ಲೆ. ಪೋಯಿ ತೂಕ. ಇತ್ತೆ ಈ ಆಟಿಗಳಂಜಿ ನನ ಒಂಜಿ ಕತೆ ಎಂಚ ಅಂದಂಡ, ದುಂಬುದ ಕಾಲೊಡ್ದು ಇಂಚ ಒಂಜಿ ನಡತೊಂದು ಬತ್ತನ ಅಂಚಿನ ಒಂಜಿ ಈ ಆಟಿಕಳಂಜನ ಒಂಜಿ ಸಂಗತಿ, ಅವು ಎಂಚ ಐನ ಕತೆ ಅಂದ್? ಅವು ವಿಷಯ ಮಂಡ ಎನ್ನ ಅಜ್ಜ ವಿಜ್ಜನ ಕಾಲುಡು, ಎನ್ನ ಅಮ್ಮೆರ್ನ ಕಾಲುಡು ನಡ್ತು ಬರ್ತನ ಇನ್ನೇ ಏನು ಪನ್ಪುನಕ್ಕೆ. ಅಪ್ಪ ಕಳಂಜೆ ಪುಟ್ಟಣ ಆಗ ಅಪ್ಪ ಅಮ್ಮೆ ಏರಿಂದು ಗೊಂತದ್ದು. ಆ ಪ್ರಕಾರಡು ಅಜ್ಜರ್ನಕ್ಲು ಮಣ್ಣೆ ಎಂತ ಅಂದ್ ಪಂಡ, ಕಳಂಜೆ ಕಳಂಜೇನೋ ಕಳಂಜೆ ಏರೆ ಮಗೇನೋ ಮಾಯಂದ ರಸುಮಾಗಿ ಕಳಂಜೆ ಜೋಗದ ಪುಟ್ಟಾಂಡಿ ಮಾಯದ ಬಳಕೆಂಡಿ ಕಳಂಜ ಪತ್ತೆ ಕಾಲೋಡು ಪತ್ತೆ ಕಾಲೋಡು ಕಳಂಜೆ 15 ಪ್ರಾಯಾಂಡು 15 ಪ್ರಾಯೋಡು ಕಳಂಜೆ ಕಡು ಜವ್ವಣಿ ಮೀನ ಮಕ್ಕಳಿ ಅಯ್ ಕಾಲೆ ಬೋಡುಂದು ಬಂಡಿ ಕೂಟ ಬೋಡುಂದು ಬಂಡಿ ಕಾಲೆ ಮುಟ್ಟ ಮುಟ್ಟನಾಗ ರಡ್ಡಾಣ ಕಡಿದಿ ಛತ್ರ ಬತ್ತೊಂಡೆ ಛತ್ರ ಉಂಡತ್ತ. ಅಂದ ಛತ್ರ ಛತ್ರ ಉಂಡು. ಛತ್ರ ಬತ್ತೊಂಡೆ ಕಳಂಜೆ. ತಾನು ಮಾರ್ಪೋತಿ. ತಾನು ಮಾರ್ಪೋತೆ. ಆಟಿ 30 ದಿನ ಮಾಮಿಟ ಅಪ್ಪಣೆ, ಸೋಣ 30 ದಿನ ಮಗಳೆಲ್ಲ ಆತು. ಗೊತ್ತಾಯ್ತಾ? ಅಂದಂದು. ಮಗಳೆಲ್ಲರಿಗೂ ಪೋಯಿನೆ ಪಿಜಿರ್ತು ಸುತ್ತಿ. ಕಳಂಜಿ. ಕಳಂಜೆ ಮಗಳೆಲ್ಲಡೆ ಪೋಯಿನೆಂದ? ಹ್ಮ್ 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 ಮಗಳ ಮಾಮಿನ ಮಗಳನ್ನ ಇಲ್ಲಡಿ. ಅಂದ್ರೆ ಮಾಮಿನ ಮಗ ಮಗಳ ಅಂದ್ರೆ ಮಗಳನ್ನ ಮಾಮ ಹೊಳ್ಳು. ಕಳಂಜೆ ಮಾಮಿನ ಮಗಲ್ನಡೆ ಪೋಯಿನೆಂದ? ಐದು ಬುಕ್ಕ ಕತೆ ಎಂಚ ಪೋಪುಂಡು ದುಂಬು? ಆಟಿ 30 ದಿನ ಕಳಂಜೆ ಮಾಮಿನ ಇಲ್ಲಲ್. ಸೋಣ 30 ದಿನ ಕಳಂಜೆ ಮಗಳೇ ಇಲ್ಲಲ್. ಹಾ ಹಾ ಮೂವಡಿ ಕಾಲೋಡು ಕಳಂಜ ಈ ಮಾರಿ ಕಳೆಯಣೆ ಮಾರಿಗೆ ಬೀರಿಗೆ I ಮಾರಿಗೆ ಬೀರಿಗೆ ಇತ್ತನೇನಿ. ಅಂದಂದಂದು ಊರ್ದ ಮಾರಿದೆ. ಆ ಊರ್ದ ಮಾರಿಗೆ ಇತ್ತನೇ. ಮಾರಿನ ಉಡುಪುಣಿ. ಉಡುಪುಣೆ ಆಯ್ ಕಡಲ್ ನೀಚರ ಕಡಲ್ ಪಾಡಿರ ಓಪುಣೆ. ಈ ಮಾರಿಗೆ ಬೀರಿಗೆ ಕಳಂಜಾಗಿ ದಾವಂಜಿ ಜೋಡಾಣೆ ಎಂದು ಪಂಪೇರು. ದಾವಂಜಿ ಜೋಡಾಣೆ. ಜೋಡಾಣೆ ಎಂದು ಪಂಡ ಐಕ್ ಮಜ್ಜಿ ಮಂಜಾಳು ಕುಂದು 15 ತೋಟಗು ಪೋತೆ ಕಳಂಜೆ, 15 ಕೊಟ್ಟಂಬಳೆ, 15 ಕೋಲ್ತಿರಿ ಅಂಚೆ ಮೂಡಾಯಿ ಬಾಕಲ್ಡು ಕಳಂಜಿ ಮಾರಿ ಕಳೆ ಹ್ಮ್ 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 ಪಡ್ಡೆ ಸಮುದ್ರಗೂ ಕಳಂಜ ಕೊಂಡು ಪಾಡುಲ ನನಗೆ. ಊರ್ದ ಮಾರಿ ಎಂಚಿನ ಇತ್ತನಲ್ಲ ಕಡಲ್ಗೆ. ಕಡಲ್ಗೆ ಪಾರಾದು ಬುಡ್ಲ ಅಂದ್ ಮನ್ಪುನಂಜಿ. ಒಂಜಿ ಕತೆ. ಅಪಗ ಸುತ್ತಗತ್ತಾಳೆ ಮಂಡೆ ಮಾರಿ. ಮಂಡೆ ಮಾರಿನಂಡ ಈ ರೋಗ. ರೋಗ. ನಾಯ್ದ ಗುತ್ತ ಉಂಡು ನಂಡ ಅವು ಬೊನ್ನೆಡು ಬಾಡು. ಅಂಡ ಮುರ್ಗೋಗ್ಲೇ ಬತ್ತನ ಎಂಚಿನ ಸೀಕಿತ್ತನ್ಲ ನಾಯಿಗೆ ಬತ್ತನ ಬೊನ್ನೆಡು ಬಾಡು. ಬಾಡು. ಕೈಕಂಜಿ ಗುತ್ತ ಉಂಡು ನಂಡ ಕಡಲು ಮಾಯಾಡು. ಓ, ಕಡಲ್ ದಂಚಿ ಪಾಡು. ಕಡಲ್ ದಂಚಿ ಪಾಡು. ಪುಚ್ಚದ ಗುತ್ತ ಉಂಡು ನಂಡ ಅವು ಪೇರಿಡು ಪೋವಾಡು. ಪಂಡ ಈ ಪೇರು ಪರ್ದಾನ ಪುಚ್ಚದ ಗುತ್ತ ಪೂರ ಪೂರ ಕಮ್ಮಿ ಆವೊಡು. ಪರಿಹಾರ ಉಂಡು. ನರಮ್ಮನೆ ಗುತ್ತ ಉಂಡು ನಂಡ ಈ ಮಾಯಡು ಕಾತೊಲ್ಲ ನಾನು. ಮಾಯಡು ಕಾತೊಲ್ಲ ಕಳಂಜ ಮಾಯಡು ಕಾತೊಲ್ಲ. ಪಂಡ ಕಳಂಜನಂಚಿನ ಒಂಜಿ ಶಕ್ತಿ, ಆ ಮಾಯಡು ಕಾಪುನಂಚಿನ ಒಂಜಿ ಶಕ್ತಿ ಆ ಕಳಂಜಗುಂಡು ಅನ್ಪುನ ಒಂಜಿ ಆ ಸಂಗತಿ. ಶಕ್ತಿ ಉಂಡು. ಅವು ಇತ್ತೆ ಮಾತ್ರ ನಾಡು ಬರ್ತದೆ. ತುಂಬುದ ಕಾಲುಡು ಅಂಚಿನ ಮಿನಿ ದಾಳ ಕ್ರಮ ಇದ್ದಿ. ಹ್ಮ್ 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 ಅಂಡ ಇತ್ತ ಇನ್ನು ನಾಡ್ದು ಬರ್ತೇರಿ ಎಂಕ್ಲೇನ ಇತ್ತ ಇಲ್ಲಿ ಇಲ್ಲಿ ಕುಣತ್ತೇರಿ. ಆ ಪ್ರಕಾರ ಉಡುತ್ತ ಎಂಕ್ಲ ಬರ್ಪುಣ ಅಪ ಎಂಕ್ಲ ಅಪ ಇರು ಅನ್ಬರಿ ಎಂಕ್ಲ ಕಮ್ಮಿ ಅದು ಬತ್ತ ಇನ್ನು ಎಂಕ್ಲ ಇಲ್ಲ ದಳ ಕಮ್ಮಿ ಅದು. ಅಂಚ ತಂಚ ತಿಂದು ದುಂಬುದ ಕಾಲದ ಕಟ್ಟಣ ನಮ್ಮ ದುಂಬು ಕೊಂಡು ಹೋಡು ಅನ್ಪುನ ಒಂಜಿ ಸಂಗತಿ. ಅಷ್ಟು ದುಂಬುದ ಅಷ್ಟು ದುಂಬುತೆ ಹೋಗ್ತುಂಡು. ಇತ್ತೆ ಇತ್ತೆಲ ಇತ್ತೆಲ ನಡತೊಂದು ಉಂಡು ಒಂದು. ಅತ್ತೆ. ಇತ್ತೆ ಕಳಂಜನ ಕೊಂಡು ನಾವು ದುಂಬುದ ಕಾಲೋಡ. ಮಾತ್ರ ದುಂಬುದ್ಯಾಂಡು. ದುಂಬುದ್ಯಾಂಡ. ಅತ್ತೆ, ನೀ ಮೊಬೈಲ್ Mobile ದುಂಬುದ್ಯಾನ ಅವು ಸರಿ ಮೊಬೈಲ್ ಆತತ್ ನಿಕ್ಲು ಈ ಒಂಜಿ ಕಟ್ಟೆ ಕಟ್ಟಲೆ ಉಂಡತ್ತ ಕಳಂಜನ ಕೊಂಡೊಪ್ಪು ನಾವು ಅವು ದುಂಬುದ ಕಾಲೊಡ್ದಿಂಚ ಇತ್ತೆಲ್ಲ ನಡತ್ತೊಂದು ಬತ್ತದ ಅಂದು. ಹಾಂ, ಬತ್ತಿ. ಅಂಚ. ಬತ್ತನ ನಂದು ಇರು. ಇತ್ತೆ ಇತ್ತೆ ಎಂಚಂದಂಡ, ಇತ್ತೆ ಈ ಮೊಬೈಲ್ ಇತ್ತೆ ಹಿಡ್ದವ್ರ ಊರು ಊರಿಗೂ ಜನ ಜನಕ್ಕಳಿಗೆ ಪೂರ ಎತ್ತುಂಡು. ಕೆಲವು ಅಂತ ಈ ತುಳುನಾಡದ ಸಂಗತಿ ಎಂಚಿನವ ಅಂತ ಗೊತ್ತುದ್ದಿ ಅಂಚಿನಕ್ಲಿಗೆ ಪೂರ ಈ ಮೊಬೈಲ್ ಒತ್ತು ಹಿಡ್ದವ್ರ ಅವು ಗೊಂತಾಪುಂಡು ಒಂದು ಅಂದಂದು. ಬುಕ್ ಎಂಚ ಐಕ್ ದುಂಬುದ ಐದು ಬುಕ್ ಆಡೆ ಆಂಡ ಕತೆ ಎಂಚ? ಆಡೆಗೆ ಆಡೆಗೆ ಉಂತಾವನೆ ಬುಕ್ಕೋ. ಅಪಗ ಕಳಂಜ ನಲ್ತದ್ದು ಉಂತಾನೆ ಹಿಡಿದು ಬುಕ್ಕೋ. ಅಪಗ ನಲ್ಪವನ ಪಣಪಿ ನಲ್ಪಾಯಿನ ಪಣಪಿ ಮೂವರ್ದ ಸಾಂತಾನಿ. ಈ ಒಡ್ದ ಬೆಳ್ತಾರೆ. ಉಪ್ಪುದ ಪೊಯ್ಯೆ, ಮೈತ್ತ ಕಟ್ಟಿ, ಮಂಜಾಲ್ದ ಕೊಂಬು, ಅರಿತ ನಿಂಗಾಳು, ಬಾರದ ಜಟ್ಟೆ, ಬನ್ನಂಗದ ಚೆಪ್ಪು, ಬಜ್ಜೈದ ಮುತ್ತು. ಬಜ್ಜೈದ ಮುತ್ತು. ಮುತ್ತು. ಆ ಕಳಂಜವಂತೆ ಬಾರ್ನೆಗ್ಲ ಎಂಕೊಂತೆ ಅಜ್ಜರ್ಲ. ಹಾಂ ಹಾಂ, ಇತ್ತೆ ಬಾರದ ಚಟ್ಟೆ ಪೊಯ್ಯೆ ಉಂತಲೆ ಅತ್ತ ನಿಕ್ಲ ಪಣ್ಣೆ ಬುಕ್ಕ ಉಪ್ಪುದ ಪೊಯ್ಯೆ ಬುಕ್ಕ ಮೈತ್ತ. ಒಂದು ತಾರಾಯ್ದ ಚೆಪ್ಪು, ಒಂದು ಬಜ್ಜೈದ ಮುತ್ತು, ಇಂಚ ಪೂರ ಪಂಡಾರು. ಅವು ನಿಜವಾದ ಅಂಡ್ಲ ಅಂಚ ಪನ್ಪುಣೆದಾಯಿ ಪಂಡ ಎಂಕ್ಲೆಗ್ ಅವು ಎಂಕ್ಲೆಗ್ ಕೊರೋಡು ಪಂಡ ಎಡ್ಡೆಂತನೇ ಕೊರೋಡು ಪನ್ಪುಣಂಜಿ ಉದ್ದೇಶ ತಾವು. ಉದ್ದೇಶ ಉದ್ದೇಶ ಅವನ್ ಅವನ್. ಪಂಡ ಐನ ಚಟ್ಟೆ ಆಪುಜಿ ಬಾರಡು ಚಟ್ಟೆ ಇತ್ತು ನಾವು ನಂಗೆ ಆಯ್ತು ಅಣ್ತಲ್ಲ ತಿನ್ನಿರ ಆಪುಜಿ ಅನ್ಕ. ಅವು ಅಪ್ಪಗ ಐನು ಪೂರ ಕಳಂಜಾಗ ಕೊರೋಡು ಅನ್ಪುಣ ಒಂಜಿ. ಅವು ಒಂಜಿ ಅರೆದರೆಟ್ಟು ಪನ್ಪುಣ ಪಂಡ ಪೋರ್ತು ಪೋರ್ತು ಪನ್ಪ. ಆ ದುಂಬುದ ಕಾಲೋಡು. ಹಾ ಹಾ. ಆಟಿ ಬತ್ತನ ಬಾರಿ ಉಲ್ಲಾಸ ಉಂಡಾಗ್ಲಿ. ಎರೆ ಎಂಕಲ್ನ ಹಿರಿಯಾಗ್ಲಿ ಎನ್ನ ಅಮ್ಮೆರೆಗ್ಲ ಅಂತೀನಿ ಆಟಿ ಬತ್ತನ ಒಂಜಿ ಉಲ್ಲಾಸ ಉಂಟು. ಏನು ಶಾಲೆಗೆ ಹೋಪುಣ ಪೋಪುಣ ಉಂತಾದ ಈ ಕಳಂಜನ ಗಟ್ಟಿ ನಮ್ಮ ಬುಕ್ಕ? ನಾಳೆ ಇಲ್ಲಿ ತಿರುಗುಗು. ಅವ ಬೆಳತ್ತಾರೆ ಅಂಡ ದಿಕ್ವೆ. ಅಂದಂದು. ಉಪ್ಪಡತ್ತಿ. ಉಪ್ಪಡತ್ತಿ ಬೆಳತ್ತಾರೆ ಅಲ್ಲ ತಿಕ್ಕು. ತಿಕ್ವೆ ಅಂದು. ಅಂದಂದು. ಅಂಚ ನೆಡ್ದಾರ ಏನು ಕಳಂಜನ ಕಟ್ಟಿಯಾರ ಶಾಲೆ ಬಿಟ್ರು. ಕಳಂಜನ ಕಟ್ಟಿಯಾರ. ಅಂಚ ಪೋಯಿನ ಬುಕ್ಕ ಕಳಂಜನೇ ಕಟ್ಟಿನ ಬುಕ್ ದಾಲ. ಇತ್ತೆ ನಿಕ್ಲಿತ್ತೆ ಈ ಕಳಂಜನ ಒಂಜಿ ಬಣ್ಣ ಪಾಡುನ ಆಡು ಒಂಜಿ ಸೀರೆ ಕಟ್ಟುನ ಬುಕ್ಕ ಈ ಒಂಜಿ ಡ್ರೆಸ್ ಪಂಡ್ರೆ ಈ ಕಳಂಜಾಗ ಮನ್ಪುನಂಚಿನ ಒಂಜಿ ಎಂಚಿನ ಮನ್ಪುನ ಕೋಲ ಎಂಚ ಮನ್ಪುನ ಈ ಡ್ರೆಸ್ ಮನ್ಪಿರತ್ತ ಕಳಂಜಾಗ? ಮೇಕಪ್. ಮೇಕಪ್ಪಾ ಇಂದು ಇಂಚನೆ ಆವಡುಂದು ದಾಯ್ತಾಂಡ್ಲ ಅಂಚ ಉಂಡ ಒಂದು ಅತ್ತು ಎಂಚ ಅಂದ್? ಕಳಂಜಾಗ ಅರ್ಧಳನ್ನು. ಅರ್ಧಲನೆ ಮಾಡೋದು. ಜೋಗಿ ಮಾತ್ರ. ಇತ್ತೆ ಈ ಕಳಂಜಾಗಿತ್ತು ಇಂಚ ತರಕ ಪಟ್ಟ ಕಟ್ಟದ ಎಂಚಿನ ಮನ್ಪುನೈಕ್? ಅವು ಮುಡಲ. ಹಾ, ಇಂದು ಇತ್ತೆ ಇಂದು ಬೊಳ್ಳಿದವ. ಅತ್ತು ಅವು ಒಳ್ಳಿದವು ಇಂದು ಒಳ್ಳಿದವು. ಬೊಳ್ಳಿದವ ಅದ. ಹಾ, ಇಂದು ದುಂಬುದ ಕಾಲೋಡು ಪೂರ ಇಂಚ ಇತ್ತಲ್ಲ? ಇದ್ದೇನತ ಈ ಚಿರುತ್ತ ಮಾಂತ್ರೆ ಮಿತ್ತದ ಆ ಚಿರುತ್ತ ಕೊಡಿ ಮಾಂತ್ರೆ ಇತ್ತು. ಅವು ಇಂದುಲ ತಿರ್ತಾಯ ಅಂತ ಉಂಟು. ಚಿರ್ತಾವೆ ಅಂತ ಅಂತಾನೆ. ಇತ್ತೆ ಬೊಳ್ಳಿ ಬಂಗಾರ ಉಂಡಂಡದು ಬೊಳ್ಳಿ ಬಂಗಾರದವೇ. ದುಂಬು ಚಿರ್ತವೆ ಕಟ್ಟುವಂತ. ಹಾ, ಬುಕ್ಕ ಈ ಕೆಬಿ ಅಂತ ಒಂಜಿ ಇಂದು ಮಂತ್ ಮಂತಿರತ್ತ ಕೆಬಿತ್ತ. ಚೌಕುಳಿ ಚೌಕುಳಿ ಅನ್ಕೊಳ್ಳಿ. ಚೌಕುಳಿ ಅವು ಪೂರ ದುಂಬು ದಾಯ್ತ ಮಂತ ಅಂತಾರೆ ದುಂಬು ಒಳಿತೆ ಅವು ಪೂ ಕೇಳ್ಕುಳ ಪೂನು ನೆಯ್ಯಿತು. ಕಟ್ಟುವಂತೀರಿ. ಕೇಪುಳ ಪೂನು ನೆಯ್ದು ಕಟ್ಟುವಂತೆ. ಇತ್ತೆ ಇಂಚ ಬೊಳ್ಳಿ ಬಂಗಾರ ಬತ್ತನ ಅಂಡದು ಇಂಚ ಐದು ಬುಕ್ಕ ಪಂಡ ಇತ್ತೆಂತೆ ಇಂಚ ನಂಡ ಒಂತೆ ಪೈಸೆಡಂತೆ ಇಂಪ್ರೂವ್ ಆಯ್ನಾಕ್ಲು ಉಳ್ಳೇರಪ್ಪ ಅಂಚ ಮಂತ್ ಮಂತೇರಿಂದು. ಅಪ್ಪ ಈ ದುಂಬು ದುಂಬುದೆಲ್ಲ ಕೊನೆ ಮನ್ಪೊಡು ಐತೆ ಒಳಿನೇ ಕಟ್ಟೊಡುಂದಲ್ಲ ಅಂಚ ಒಳಿನೇ ಕಟ್ಟೊಂದು ಬರಡು ಅಂಚದಲ್ಲ ಉಂಡ ಅಂದು. ಒಳ್ಳೆ ಕಟ್ಟುದು ಈ ಕಿರಿತ ಬೇಲೆದ್ಯ. ಇತ್ತೆ ಈ ಇಂದೆ ಇತ್ತೆ ಕೈತ ಮೂಲ್ಪೈ ಒಂಜಿ ಸಾಧಾರಣ ಅಂದಿನ ತೂನಗ ಯಕ್ಷಗಾನದ ಒಂಜಿ ವೇಸ ಪಾಡ್ನಕ್ಲ್ನ ಎಂಚ ಕೈ ಕಟ್ಟುದು ಡ್ರೆಸ್ ಮಂತದೇರು ಅಂಚನೆ ತೋಜುಂಡು ಅವು. ಇತ್ತೆ ಈ ಕಳಂಜಾಗ ಅವು ದುಂಬುದ ಕಾಲೋಡು ಇಂಚ ಇತ್ತಂಡ ಇದ್ಯಂಡತ ದುಂಬು ಖಾಲಿ ಒಂಜಿ ಬಜಿ ಮೇಲ್ಗ್ ಸಿರಿ ಕಟ್ಟದಿತ್ತನೆ. ಹಾ, ಇತ್ತೆ ಇತ್ತಂತೆ ಸೋಕು ತೋಜೋಡು ಅನ್ಪುನ ಉದ್ದೇಶ ಇಂಚ. ಉದ್ದೇಶ. ಇಂಚ ಇಂಚ ಮಂತೇರು ಆತ. ಹ್ಮ್ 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 ಇತ್ತೆ ಈ ಕೊಡೆ ಈ ಕೊಡೆಕ್ಕೆ ಎಂಚ ಪನ್ಪೇರು ಇಂದೆ? ಸತ್ರ. ಅವು ಇಂದುವೆ ಈ ಪಣೆ ಒಲಿಡ್ದೆ ಅವಡೋ ಎಂಚ? ಮನೆ ಇರ್ತೇವೆ. ಪಣೆ ಒಲಿಡ್ದವು. ಹ್ಮ್ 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 ಅವೇ ಎಂಚ ಕಟ್ಟು ಇರುತ್ತೆ ಇನ್ನು ತೋರಾಯಿನ ಅಡ ಅಡ್ಡಿ ಮೇಲೆ ಬಂತು. ಓ ಭಾರಿ ಬೇಲೆ ಉಂಡಪ್ಪ ನೀ. ಬಾರಿ ಸೋಕಾತನ. ಇತ್ತೆ ಇಂದು ಊರ ಮಂತೆರತ ಓ ಇಂದು ಇಂದು ಪೂರ ಸೋಕು ಗತ ಇಂದು. ಇಂದು ಇಂದು ಪೂರ ಸೋಕು ಒಲಿ ಪೂರ ಕಟ್ನತ. ಇತ್ತೆ ಕೆಲವು ಜನ ಈ ಇಂದು ಇದ್ದೆ ಅಂದೇನೆ ಕೊಡೆ ಹೊತ್ತೊಂದು ಪೋಪೆರ್ಲ ಆತ. ಕೊಡೆ ನಮ್ಮ ಏಪಲದ ಪತ್ತನ ಮರಿಯಾಳಗು ಪತ್ತನ ಕೊಡೆ. ಅಂದೆ ಪತ್ತೊಂದು ರೂಪಾಯಿ. ಅವು ಅತ್ತು ನಿಜವಾದ ಇಂದು ಆತ ಅವಡೈನೆ. ನಿಜ ತುಂಬ ಅವಡೆ. ಪಣೆ ಪಣೆ ಸತ್ರ. കളഞ്ചേ കളഞ്ചേ ഏരമാക്കേന്തേ കളഞ്ചേ മായ നരസമാക്കേ കളഞ്ചേ ജോഗത കുട്ടാണ്ട് കളഞ്ച മാന്ത വളക്കാണ്ട് കളഞ്ചേ പൊത്തെ കാളോട്ടു പതിനഞ്ച് പിറയുണ്ടോ കണ്ണ് കടു ചവ്വാണ്ട് കളഞ്ചേ മീന മക്കോളെ കാലോ ഓടുന്തോ കളഞ്ചേ കൂട്ടോ ഓടുന്തോ കളഞ്ച കാലോ ഓടാണ്ട കളഞ്ച കൂട്ടോ ഓടാണ്ട അവഞ്ചോടാണ് കളഞ്ച മണ്ണതത്തിക കളഞ്ച പൂക്കോൾ തണ്ടിയാണ്ടേ പൂഞ്ചാകത്താടെ തന്നെ കാലാതണ്ടാണ്ടേ കളഞ്ചേ കെട്ടി വീശാണ്ടേ കളഞ്ചേ കേസരി കട്ടാണ്ടേ ಮೂಡು ಕರಡು ಕಳಂಜೆ ಮಾರಿ ಕಳತ್ತಾಂಡೆ ಕಳಂಜ ಈಯೋಡಿ ಕರಡು ಕಳಂಜೆ ಮಾರಿ ಕಳವಡಾಂಡ ಮಾರಿ ಬೀರಿಗೆ ಕಳಂಜೆ ಮಾಯಂದ ಮಂಜಾಳೆ ಕಳಂಜೆ ಪನ್ನಾಯಿ ತೋಟೋ ಪೂಚೆ ಕಳಂಜೆ ಪನ್ನಾಜಿ ಪಾಳೆಗೊಳತ್ತೆ ಪನ್ನಾಜಿ ಒಟ್ಟ ಮಳೆ ಕಳಂಜೆ ಪನ್ನಾಜಿ ಕೊಳ್ತಿರುಟೆ ಕಳಂಜೆ ಮುಕ್ಕುಡ ತಿರುಬಳಿಟೆ ಕಳಂಜೆ ಮಾರಿ ಕಳೆಪ್ಪೇನೆ ಮುತ್ತ ಮುತ್ತಂದೋ കളഞ്ച മണ്ട മാറിയുണ്ട് കളഞ്ച നായത്ത കുത്തണ്ട കളഞ്ച പൊന്നോട് പോവാടേ കുത്തത കുത്തണ്ട കളഞ്ച പേരിട്ട് പോവാടേ കളഞ്ച കക്കൻ കുത്തണ്ട കളഞ്ച കാടാടി കാടേ തലമണി കുത്തണ്ട കളഞ്ച മായക പൂള കളഞ്ച കൂടായി വക്കിട്ടെ കളഞ്ച മാരി കളപ്പേണേ കളഞ്ച മട്ടൈ വക്കിട്ടെ കളഞ്ച മാരി കളെ ഓണ്ടേ കണിക്കായി വക്കിട്ടെ കളഞ്ച മാരി കളെ ഓണ്ടേ കളഞ്ച സുക്കായി വക്കിട്ടെ കളഞ്ച മാരി കളെ ഓണ്ടേ തീരാത കുത്തുകത്തನ್ನು പട്ടേ സമാധിയോട് കൊണ്ട് വാടുക. ಕಳಂಜನ ಚಾಕ್ರಿ ಮನ್ಪುಳ್ಳ ಸಭೆ ಸರ್ಪೆರ್ಲ ಚಾಕ್ರಿ ಮನ್ಪುವೆ ಚಾಕ್ರಿ ಮನ್ಪುವೆ. ಕಳಂಜೆ ಮಾಯಂದರ ಸುಮಂಜೆ ಕಳಂಜೆ ಜೋಗದ ಮುತ್ತಾಂಡೆ ಜೋಗದ ಮುತ್ತಾಂಡೆ ಕಳಂಜ ಮಾದ ಬಳಸ್ತಾಂಡ ಕಳಂಜ ಮುತ್ತಾಂಡ ಕಳಂಜೆ ಬ್ರಾಂಡೆ. ಅಂಚಾದ್ ಕಳಂಜನ ಚಾಕ್ರಿ ಅಂಡ್ ಕಳಂಜ ಕೊರ್ಪುನಂಚಿನ ಮಂಡ ಮೂಡ್ದ ಸಾಂತಾನಿ ಈಯೊಡ್ದ ಬೆಳತ್ತರಿ ಉಪ್ಪುದ ಪೊಯ್ಯೆ ಮೈತ್ತ ಕಟ್ಟಿ ಮಂಜಾಳ್ದ ಕೊಂಬು ಅರ್ಥ ನಿಂಗಳು ಭಾರತ ಜಟ್ಟೆ. ಬಣ್ಣಂಗ అయితే చెప్పు కలంజ బార్నిగల ఇంకొంత అగియర్ల ಅತ್ತೆ ಬುದ್ಧಿ ಅತ್ತೆ ಮುಂದೆನೆ ಸುತ್ತమైతే ನಾನು. ಇಂಚನಾ? ಪ್ರತಿ ಇಲ್ಲಲ್ಲೊಂದು ಕುಂಬ್ಳಂಚಿ ತೆಗಿಲ್ಲ. ಸರ್ ಸರ್. ಬರ್ಪುನ ಬೇಸರ ಪೂರ ಐಕ್ಯರು. ಕಟ್ಟಾಲ ಮುಂಡ ಮಾರಿ ಮುಂಡ ಅವನು ಇಡ್ಲಿ. ಅಂತಂದ್ರೆ ಇದ್ದೇನೆ. ನಾನು ಈ ರೀತಿ ಮಾತ್ರ ಬರ್ತಾರೆ ನಾನು. ಆಂಡ್ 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 ಎಂಕ್ಲೆಗೆ ಸಂದನೋ ಆಂಡ್ ನಾನು ಕೊರ್ಪರ್ನ ಪಣಿತ ಚೆಲ್ಲಿ. ಅಲ್ಲ. ಹಾಂ. ಸೊ ಫ್ರೆಂಡ್ಸ್, ತುಳುನಾಡದ ಪ್ರಸಿದ್ಧವಾಯಿನ ಅಂಜಿನ ಒಂಜಿ ಆಟಿ ಕಳಂಜನ ತುಯರತ್ತ. ಫ್ರೆಂಡ್ಸ್, ನಿಕ್ಲೆ ಇಂದಿನ ಬಗ್ಗೆ ಕಮೆಂಟ್ ಮನ್ಪಿರ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ನಾನು ಸಬ್ಸ್ಕ್ರೈಬ್ ಪೂರ ಮನ್ಪೆರ ಮರ ಪೋಡ್ಸಿ. ನನ್ನ ಒಂಜಿ ಪೊಸತ್ತು ಒಂಜಿ ವೀಡಿಯೋದೊಟ್ಟಿಗೆ ನಿಕ್ಲೆನ ತುಂಬ ಬರ್ಪೇನ. ಈ ವಿಡಿಯೋ ತೂಯಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು.